1,10,000 ಹೊರೆಕಾಣಿಕೆಯನ್ನು ನಂಗೆ ದಿಂಜಾದು ಕೊರತು ನಮ್ಮ ಉಗ್ರಾನೋಡು ದಿಂಜಾರ ಕಾರಣಕರ್ತರಾಯನಂಚಿನ ಶ್ರೀ ಜಯಂತ್ ಕೊಂಡಾನ ಮೇರೆಗಲ ಉಡಲ ದಿಂಜಿನ ಸಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಶ್ರೀಯುತ ಪದ್ಮನಾಭ ಪೂಜಾರರು ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಕೋಶಾಧಿಕಾರುలు ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಗೌರವಪೂರ್ವಕವಾದ ಎದ್ಕೊಂಡು ಶ್ರೀಯುತ ಜಯಂತ್ ಕೊಂಡಾನ ಮೇರೆಗೆ ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರು ಅಂಚನೆ ಆಡಳಿತ ಮುಕ್ತೇಶ್ವರರು ಅಂಚನೆ ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚನೆ ಆಡಳಿತ ಮಂಡಲದ ಮಾದ ಪದಕಿಯರ್ಲ ಒಟ್ಟುಗಾದು ಶ್ರೀಯುತ ಪದ್ಮನಾಭ ಪೂಜಾರರು ಅವರಿಗೆ ಶಾಲೆ ಬೊಕ್ಕ ನೆನಪಿದ ಕಾಣಿಕೆಯನ್ನು ಕೊಡ್ತೀರಿ ಇಂಚಿತ್ತಿನ ಮಲಮಲ್ಲ ದಾನಿಲು ನಂಗೆ ಸಹಕಾರ ಮಾಡ್ತಿರೋದು ಆ ಥರ ಮುರಾಣಿದ ನಮ್ಮ ಹಸಿರು ಹೊರೆ ಕಾಣಿಕೆ ಬಾರಿ ವಿಜೃಂಭಣೆ ಬಾರಿ ಯಶಸ್ವಿಯಾದ ಕಾರಣವಾಗ್ತದೆ ಅವರ ಜೋರಾನ ಕೈತಾಡಿ ನಮ್ಮ ಜಯಂತನ್ನಾಗಿ ಅರೆಗಿಲ ನಮ್ಮ ಅಪ್ಪೆ ಭಗವತಿ ಅಂಚನೆ ಆರು ನಮ್ಮೊಂದು ಬೈದಿನ ದೈವ ದೇವರು ಗುರು ಹಿರಿಯರು ಎಡ್ಡ ಮಲ್ಪಟ್ಟು ಬಂದಿರ ಪಾತ್ರವನ್ನು ಪಡೆದು ಅವರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದಿಲ್ಲ ಗೌರವಪೂರ್ವಕವಾದ ವೇದಿಕೆಗೆಲ್ಲ ತಂದಿಲ್ಲ ಅಧ್ಯಕ್ಷ ನಮ್ಮ ದೇವಸ್ಥಾನದ ಎದುರುಪುಣಂಚಿನ ಈ ಪಡಿಬಿಡಾರ ರಂಗ ಚಾವಡಿಡಿ ರಡ್ಡು ಮಾನಾದಿಗದ ಬಿನ್ನರು ನಮ್ಮ ಮಾನಾದಿಗೆ ಮಲ್ತೊಂದಿಲ್ಲ ಐಟು ವರಿ ನಮ್ಮ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಪನವದ ಗುರುಕಾರರು ಪದ್ಮರಾಜ ಪೂಜಾರರು ಅಂಚನೆ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ಮಕ್ಕಳನೆ ಅರ್ತಿ ಬಿರ್ತಿಡು ಈ ಗೌರವವನ್ನು ಸಂದಾಯಿತ ಮಲ್ತಂದು ಅಖಿಲೆಗೆ ನಮ್ಮೊಂದು ಬತ್ತಿನಂಚಿನ ಭಗವತಪ್ಪ ಆಯುರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ಕೊರಡಪಣೊಂದು ಪಂಪಿನ ಪಾತ್ರ ಆಡಳಿತ ಮುಕ್ತೇಶ್ವರರು ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚನೆ ಮಾತ ಪದಕಿಯರ ಒಟ್ಟುಗಾದು ಅಖಿಲೆನ ಉಪಕಾರನು ಕೊಂಡಾಡಿ ಒಂದು ನಮ್ಮ ಪುರಸಭೆತ ಕೌನ್ಸಿಲರು ಆರೆ ನಮ್ಮ ಈ ಉಳ್ಳಾಲ ಪುರಸಭೆತ ಕೌನ್ಸಿಲರ್ ಮಾತ್ರ ತಂದೆ ನಮ್ಮ ಉಳ್ಳಾಲ ಈ ಭಗವತಿ ಕ್ಷೇತ್ರದ ರಾಜಾಂಗಣದ ಎದುರು ಇತ್ತಿನಂಚಿನ ಇಂಟರ್ಲಾಕ್ ಅಳವಡಿಕೆಗೆ ರೂಪಾಯಿ 5 ಲಕ್ಷದ ಅನುದಾನವನ್ನು ಆರ್ನ ಮುಖಾಂತರ ನಮ್ಮ ಕ್ಷೇತ್ರ ಕೊಡ್ತೀರಿ ದೇವರು ಒಂಜೆ ಪುದರು ಹಲವು ಪಂಪಿನ ರೀತಿಡು ಅವು ನಮ್ಮ ಓಲು ಪೂಜೆ ಮಲ್ತುಂಡಲ್ಲ ಓಡೆಗೆ ನಮ್ಮ ಸಹಾಯ ಮಲ್ತುಂಡಲ್ಲ ಅವು ಪೋದು ಸೇರ್ನಿ ಆ ಆದಿ ಒಂದೇ ನಂಚಿನ ಆ ದೇವರಿಗೆ ಪಂಪಿನ ನಿಲೆಟ್ಟಿ ನಮ್ಮ ಈ ಕ್ಷೇತ್ರಗೂ ಆರು ಮಲ್ಲ ಕೊಡುಗೆಯನ್ನು ಕೊಡ್ತೀರಿ ಅರೇನು ಈ ಸಂದರ್ಭ ಆರ್ನ ಉಪಕಾರನು ಕೊಂಡಾಡಿ ಒಂದು ಅವರಿಗೆ ನಮ್ಮ ಕ್ಷೇತ್ರದ ಪರವಾದ ಅಂಚನೆ ಕ್ಷೇತ್ರದ ಆಚಾರ ಪಟ್ಟಣಗಳು ಗುರಿಕಾರನ ಪರವಾದ ಅಂಚನೆ ಈ ಉಳ್ಳಾಲ ಕ್ಷೇತ್ರದ 4 ಊರಿನ ಪರವಾದ ಅವರಿಗೆ ಅಭಿವಂದನೆಗಳು ಒಂಜಿ ಕಾರ್ಯಕ್ರಮ ಕಾದುಪ್ಪು ನಂಗೆ ಏಪಲ ಬೆರಿತಾಂಗ್ ಕೊರ್ಪಿನಕಲು ಸಾಯಿ ಪರಿವಾರ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕಾಪಿ ಕಾರ್ಡ್ ದೈದಿದೈತ ಪ್ರಮುಖರು ವೇದಿಕೆ ಬರಡು ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕಾಪಿ ಕಾರ್ಡ್ ಎಂಕಲ್ನ ಭಗವತಿಯಪ್ಪನ ಕ್ಷೇತ್ರಕ್ಕೆ ಸಾಯಿ ಪರಿವಾರದ ಒಂಜಿ ಕೊಡುಗೆ ಮಸ್ತ್ ರೀತಿರುಂಡು ಒಂಜಿ ವರ್ಷದ ತುಂಬು ಈ ಅಂಗನದ ಪೊಯ್ಯನು ಬದಲಾವಣೆ ಸಂದರ್ಭಡು ಅಕ್ಕಲ್ನ ಸ್ವಯಂ ಸೇವಕರು ಇಡೀ ತಂಡನೇ ಮೂಲ ಕ್ಷೇತ್ರಡು ಕೆಲವು ದಿನ ಕೆಲಸ ಮಾಡ್ತದಂಡು ಅಂಚಾದು ಪುನಗ ಸಾಯಿ ಪರಿವಾರಗಳ ಈ ಕ್ಷೇತ್ರಗಳ ಅಕ್ಕಲು ಮಸ್ತ್ ರೀತಿಯ ಕೊಡುಗೆ ಕೊಡ್ತಾರೆ ಅಂಚನೆ ಬರಂದ ಹೊರೆಕಾಣಿಕೆಗೆ ಭಾರಿ ಶೋಕದ ಒಂಜಿ ಟ್ರಕ್ಕನ್ನು ಮಲ್ತದೆ ಹೊರೆಕಾಣಿಕೆ ಆ ಗಾಡಿಡು ಫುಲ್ಲು ಎಂಕ್ಲೆಗೆ ಈ ಕ್ಷೇತ್ರಕ್ಕೆ ಅಪ್ಪೆನ ಈ ಅನ್ನಪ್ರಸಾದಾಗ ಬಾಲ ಮಲ್ಲ ಮಟ್ಟಡು ಸೇವೆ ಮಲ್ತಿನ ಅಂಚಿನ ಸಾಯಿ ಪರಿವಾರ ಅಂಚನೆ ನಮ್ಮ ಊರಿಗೂ ಪೂರ ರೀತಿ ಇಲ್ಲ ಕೊರೋನಾ ಸಂದರ್ಭದ ರೀತಿ ಟೈಮಡು ಪೂರ ರೀತಿ ಇಲ್ಲ ಇನ್ನಿಲ್ಲ ಅಶಕ್ತರಿಗೆ ಎಂಚಿನ ಬೋರ್ಡು ಅವು ಪೂರ ವ್ಯವಸ್ಥೆ ಮಲ್ತದೆ ಇಲ್ಲಿ ಪೂರ ಜನಕ್ಲೆ ಕಷ್ಟ ಕಾರ್ಪಣ್ಯಾಗ ಸಂದರ್ಭಾಗ ಸಡನ್ ಬತ್ತದ ಒಂಜಿ ಅಕ್ಲಿಗೆ ರಕ್ಷಣೆ ಕೊರ್ಪುನ ಒಂಜಿ ವ್ಯವಸ್ಥೆನು ಮಲ್ಪುನ ಆ ಸಾಯಿ ಪರಿವಾರ ಜಿಲ್ಲಾ ಪ್ರಶಸ್ತಿ ಆತದು ನನ್ನ ಅಕ್ಲಿಗೆ ಒಂಜಿ ರಾಜ್ಯ ಪ್ರಶಸ್ತಿ ತಿಕ್ಕಾಡು ಪಂಡದು ಈ ಅಪ್ಪೆನ ಒಂಜಿ ಆಶೀರ್ವಾದ ಅಕ್ಲೆ ತಿಕ್ಕಾಡು ಪಂಡದು ಪನ್ನೊಂದು ಅಕ್ಕಲ್ನ ಸೇವೆಗೆ ಎಂಕಲ್ ಒಂಜಿ ಕಿಂಚಿತ್ ಇನ್ನು ಒಂಜಿ ಗೌರವನು ಎಂಕಲು ಕ್ಷೇತ್ರ ಪರವಾದ ಕೊರೊಂದಿಲ್ಲ ಬಾರು ಉಡಲ್ ದಿಂಜಿನ ಪಾತೆರ್ದು ನಮ್ಮ ಶ್ರೀಯುತ ಜಬ್ಬಾರೇನು
ಗೌರವ ಮಲ್ತೊಂದುಲ್ಲೇರು. ಸಲ್ಮೇಲು ನನ್ನ ಶ್ರೀಯುತ ಕಿರಣ್ ಮಂಗಳೂರಿನ ಪುಟ್ಟು ಬಲತದ ತಲಪಾಡಿದಾರ ಚಿತ್ನ ನಮ್ಮನೆ ಸಮಾಜದಾರ ಇನಿ ಸರಕಾರದ ಉನ್ನತ ಹುದ್ದೆದು ಟೌನ್ ಪ್ಲಾನಿಂಗ್ ಆಫೀಸರ್ ಆದ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಟೌನ್ ಪ್ಲಾನಿಂಗ್ ಆಫೀಸರ್ ಆದ ಅನೇಕ ಪಾಪದ ಕುಲೆಗೆ ಇನಿ ಒಂದು ಇಲ್ಲು ಕಟ್ಟನಂಚಿನ ಸಂದರ್ಭಡು ಸಹಾಯ ಮಲ್ತಿನಂಚಿತ್ತಿನಾರು ನಮ್ಮ ಹೆಮ್ಮೆ ಮೀರಿನ ಗುರಿ ಸಾಹಸವನ್ನ ಅವೇ ರೀತಿ ನಮ್ಮ ದೇವಸ್ಥಾನಕ್ಕೆ ಅನೇಕ ರೀತಿಯ ಬೇತೆ ಬೇತೆ ರೀತಿಯ ಸಹಾಯ ಮಲ್ದೇರು ಮೇರಿನ ಸಹಕಾರ ನಿರಂತರವಾದ ಉಪ್ಪಡೋದಕ್ಕೆ ಏನೊಂದು ಅರ್ನ ಒಂದು ಸೇವೆಗೆ ನಮ್ಮ ಕಿಂಚಿತ್ತಿನ ಚಿತ್ತಿನ ಅರ್ನ ಸ್ಮರಣಿಕೆ ನೀಡಿದರೆ ಗೌರವ ಮಲ್ತೊಂದು ಹೊರಕಾಣಿಕೆಡಾದುಪ್ಪು ಬೇತೆ ಬೇತೆ ವಿಧಟಾದುಪ್ಪು ಸಹಕಾರ ಮಲ್ಚಿನಂಚಿನ ಕೊರಗಜ್ಜೆ ಸೇವಾ ಸಮಿತಿ ಓವರ್ ಬ್ರಿಡ್ಜ್ ಪುರಂದರ ಅಂಚನ್ ತೊಕ್ಕೊಟ್ಟು ದಯದಿದ್ದು ಲೇಸಿದ ಚಾವಡಿ ಬರೋಡು ಅಂಚನೆ ಜಮೆ ಹಿತ್ಲು ಆದಿ ತರವಾಡು ಉದ್ಯಾವರ ಮಾಡ ಅಂದೆತ್ತ ಶ್ರೀ ಕೊರಗಜ್ಜೆ ಸೇವಾ ಸಮಿತಿ ಓವರ್ ಬ್ರಿಡ್ಜ್ ಪುರಂದರ ಅಂಚನ್ ತೊಕ್ಕೊಟ್ಟು ಆರ್ಲ ನಮ್ಮ ಮುರಂದ ಹೊರಕಾಣಿಕೆಗಾವಡಿ ನಮ್ಮ ಭರಣಿ ಉತ್ಸವದ ಮಾತ ಕಾರ್ಯಕ್ರಮಗಳ ಮತ್ತು ಸಹಕಾರ ಮಲ್ತಿನಾರು ಅರೆಗಳ ಶಾಲು ಬೊಕ್ಕ ನೆನಪದ ಕಾಣಿಕೆದ ಗೌರವ ಮಲ್ಪಡು ಬಂದ ಅಧ್ಯಕ್ಷರಿಡ ಅಂಚನೆ ಮಾತ ನಮ್ಮ ಆಡಳಿತ ಸಮಿತಿದ ಪದುಕೆರಡ ವಿನಂತಿ ಮಲ್ತಂದಿಲ್ಲ. ಓವರ್ ಬ್ರಿಡ್ಜ್ ಇಂದೆತ್ತ ಪುರಂದರ ಅಂಚನ್ ತೊಕ್ಕೊಟ್ಟು ನಮ್ಮೊಟ್ಟುಗುಳ್ಳೇರಿ ಆರ್ನ ನನಲ ಸಕ ನಮ್ಮ ಕ್ಷೇತ್ರಕ್ಕೆ ಬೋಡು ಅರೆಗೆ ದೇವರ ಆಯುಧ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊರಡು ಬಂದು ಈ ಸಂದರ್ಭದ ವಿನಂತಿ ಮಾಡ್ತಾನೆ ಅವರ ಜೋರಾಯ್ದ ಕೈತಾರ್ಜಿದೊಟ್ಟಿಗೂ ಅವ್ರನ್ನ ಬೊಕ್ಕ ಅವ್ರನ್ನ ಕೂಟದಕ್ಕೆಲ್ಲ ಉಪಕಾರವನ್ನು ನಮ್ಮ ಈ ಸಂದರ್ಭಡು ಕೊಂಡಾಡಿ ಒಂದಲ್ಲ ಅಚ್ಚ ಅಂಚನೆ ನಮ್ಮ ಬಂಡಾರ ಮನೆ ತರವಾಡು ಪುದರ್ಪಡೆಯಿನ ಜಮೆ ಹಿತ್ಲು ಆದಿ ತರವಾಡು ಉದ್ಯಾವರ ಮಾಡ ಅಂದೆತ್ತ ಅಧ್ಯಕ್ಷರು ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚನೆ ಪದುಕೇರಿತ್ತಿನ ದಯದಿದ್ದು ಲೇಸಿದ ಚಾವಡಿ ಬರೋಡು ಉದ್ಯಾವರ ಮಾಡದ ಜಮೆ ಇತ್ಲು ಆದಿ ತರವಾಡದ ಅಧ್ಯಕ್ಷರು ಪದುಕೇರು ಇತ್ತಿಂದ ದಯವಿದ್ದು ಲೇಸಿದ ಚಾವಡಿ ಬರೋಡು ಜಯಂತನ್ನೇ ಪುರಂದರನ್ನೇ ಅಂಚನೆ ರೋಹಿತನ್ನೇ ದೀಕ್ಷಿತ್ ವಸಂತನ್ನೇ ಏರಣ್ಣಲಿತ್ತಿನ ದಯದಿದ್ದು ಲೇಸಿದ ಚಾವಡಿ ಬಲೆ ಅಂಚನೆ ನಮ್ಮ ಜಮೇಟ್ಲು ತರವಾಡದ ಗುರಿಕಾರಲು ನಾರಾಯಣ ಗುರಿಕಾರಲು ಬೈಜರ ಶ್ರೀಯುತ ಪ್ರವೀಣ್ ಉಳ್ಳಾಲ್ ಇತ್ತೆರಡ ದಯದಿದ್ದು ಲೇಸಿದ ಚಾವಡಿ ಬಲೆ ಪ್ರವೀಣ್ ಉಳ್ಳಾಲ್ ಅರೆಡೆ ನಮ್ಮ ಕ್ಷೇತ್ರದ ವತಿಯಿಂದ ವೇದಿಕೆಗೆ ಲೆತ್ತದ್ದಲ್ಲ ದಯದಿದ್ದು ಪ್ರವೀಣ್ ಉಳ್ಳಾಲ್ ಲೇಸಿದ ಚಾವಡಿ ಬಲೆ ಅಂಚನೆ ಓವರ್ ಬ್ರಿಡ್ಜ್ ಫ್ರೆಂಡ್ಸ್ ಭವಿಷ್ ಟಿ ಇತ್ತೆರಡ ದಯದಿದ್ದು ಬಲೆ ಗುರಿಕಾರ್ಲೆ ನಾರಾಯಣ ಗುರಿಕಾರ್ಲೆ ಬಲೆ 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 ಇದಾರಿ ಓವರ್ ಬ್ರಿಡ್ಜ್ ಫ್ರೆಂಡ್ಸ್ ಭವಿಷ್ ಮೇರೆಗೆ ಶಾಲು ಬೊಕ್ಕ ನೆನಪದ ಕಾಣಿಕೆಯನ್ನು ಬಾರ್ದು ನಮ್ಮ ಗೌರವಿಸಾಗ ಅಧ್ಯಕ್ಷರು ಉಮೇಶ್ ಅಣ್ಣೆ ಅಂಚನೆ ನಮ್ಮ ಯಶವಂತ್ ಉಚ್ಚಿಲ್ರಿ ಅಂಚನೆ ನಮ್ಮ ಕೋಶಾಧಿಕಾರಿ ಜಗದೀಶ್ ಅಣ್ಣೆ ಅಕಲಿಗೆ ಭವಿಷ್ ಟಿ ಮೇರೆಗೆ ಶಾಲು ಬೊಕ್ಕ ನೆನಪದ ಕಾಣಿಕೆಯನ್ನು ಬಾರ್ದು ಗೌರವಿಸಲು ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಅಂಚನೆ ಜನಚೈತನ್ಯ ಸೌಹಾರ್ದ ಸಹಕಾರಿ ಸಂಘ ನಿಯಮಿತ ಮೊಕಲ್ನ ಏರಣ್ಣಲ ಅಧ್ಯಕ್ಷರು ಪದಕೇರಿತಿನ ದಯದಿದ್ದು ಲೇಸಿದ ಚಾವಡಿ ಬರೋಡು ಬಾರಿ ಮಲ್ಲ ಮಟ್ಟದ ಕೊಡುಗೆನು ಕೊಡ್ತಿನಗಳು ಜನಚೈತನ್ಯ ಸೌಹಾರ್ದ ಸಹಕಾರಿ ಸಂಘ ನಿಯಮಿತ ಇಂದತ್ತೆ ಏರಾಂಡಲ ಸದಸ್ಯರಿತ್ತಿನ ದಯದಿದ್ದು ಬಲೆ ಶ್ರೀಯುತ ಗಣೇಶ್ ಕೊಲ್ಯ ಅರಳಿ ದಯದಿದ್ದು ನಮ್ಮ ಪಡಿಬಿಡಾರ ರಂಗ ಚಾವಡಿಗೆ ತಂದಿಲ್ಲ ಅಧ್ಯಕ್ಷರು ಅಂಚನೆ ನಮ್ಮ ಹೊರಕಾಣಿಕೆ ಸಮಿತಿಯ ಸಂಚಾಲಕರು ಕೋಶಾಧಿಕಾರಿ ಜಗ್ಗಣ್ಣೆ ಅಂಚನೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ಯಶವಂತ್ ಉಚ್ಚಿಲ್ ಆಡಳಿತ ಮುಕ್ತೇಶ್ವರ ಸುರೇಶ್ ಭಟ್ನಗರ ರೆಡ್ಡಿ ಜನಕು
ನಮ್ಮ ಜನಚೈತನ್ಯ ಸೌಹಾರ್ದ ಸಹಕಾರಿ ವಿಭಾಗದ ರೆಡ್ಡಿ ಜನ ಪ್ರಮುಖರು ನಮ್ಮ ವೇದಿಕೆಯುಳ್ಳರು. ನಮ್ಮ ಈ ಉಳ್ಳಾಲ ಭಗವತಿ ಕ್ಷೇತ್ರದ ಈ ಧರಣಿ ಕಲ್ಯಾಣೋತ್ಸವಗೂ ಮಲ್ಲ ಸಹಕಾರ ಮಾಡ್ತಿದ್ದಾರೆ. ಅಕ್ಕಲ್ ನಾವು ಉಪಕಾರವನ್ನು ಕೊಟ್ಟಾಡೊಂದು ಅಪ್ಪ ಭಗವತಿ ಅಕ್ಕಲಿಗೆ ಆಯುರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ಕೊರಡು ಪಣದ ಪಾತ್ರವನ್ನು ಪಡೊಂದು ನನ್ನ ಜಮೀತ್ಲು ಆದಿ ತರವಾಡು ಟ್ರಸ್ಟ್ ಉದ್ಯಾವರ ಮಾಡ ನಮ್ಮ ಉದ್ಯಾವರ ಮಾಡದ ಜಮೀತ್ಲು ಆದಿ ತರವಾಡು ಇಂದು ಬಂಡಾರ ಬಂಡ ತರವಾಡಿಂದು ಪುಗಾರನ ಪಡಿ ನಾವು ಐತ ಅಧ್ಯಕ್ಷರು ಶ್ರೀಯುತ ಜಯಂತ್ ಉಳ್ಳಾಲ್ ಜಯಂತ್ ಬೋಳಾರ್ ಬೇರೆ ನಮ್ಮೊಟ್ಟಿಗೊಳ್ಳರು ಆರೆ ನಮ್ಮ ಈ ಬಂಡಾರ ಮನೆ ತರವಾಡು ಜಮೀತ್ಲು ತರವಾಡದ ಅಧ್ಯಕ್ಷರು ಅಂಚನೆ ಸುಮಾರು 10-20 ವರ್ಷದಿಂದ ಜಮೀತ್ಲುಡು ಕಾರ್ಯದರ್ಶಿ ಆದ ಪ್ರಸ್ತುತ ಅಧ್ಯಕ್ಷರಾದ ಐತ ಸರ್ವಾಂಗೀಣ ಅಭಿವೃದ್ಧಿಗೆ 6 ಕಾರಣಕರ್ತರಾಗ್ತಾರೆ. ಅಂಚನೆ ನಮ್ಮ ಉಳ್ಳಾಲದ ಈ ಕ್ಷೇತ್ರ ವಿಠ್ಠಲ ಗುರಿಕಾರರು ಸೇವೆ ಮಾಡ್ತಾರೆ. ಅವರ ಪಕ್ಕ ನಾರಾಯಣ ಗುರಿಕಾರರನ್ನು ಈ ಕ್ಷೇತ್ರ ಕೊಡ್ದು ಆ ಮುಖೇನ ಅಪ್ಪನ ಚಾಕಿರಿ ಮಾಡ್ತಾರೆ.